ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್. ದೇಶದ ಮಾತಾ ಜನಕ್ಲೆಗ್ಲ ದೀಪಾವಳಿ ಪರ್ಬದ ಎಡ್ಡೆಪ್ಪು ಬೈಕುವೆ. ಈ ಪವಿತ್ರ ಪರ್ಬ ನಮ್ಮ ಬದುಕಡು ಸಂತೋಷ ಬೊಕ್ಕ ಯೋಗಕ್ಷೇಮದ ಉಮೇದು ಹೆಚ್ಚ ಮಲ್ಪಡೆಂದು ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಜಿ ಪಂತೆರು. ಕಾರ್ಗಿಲ್ ಕೊಳಲ ಭೂಮಿಡು ಸೈನಿಕರನ ಒಟ್ಟುಗೂ ದೀಪಾವಳಿ ಆಚರಣೆ ಮಲ್ತದು ಅರ್ಪಾತಿರಿಯರು. ಸೋಮವಾರ ಕಾಂಡೆನೆ ಕಾರ್ಗಿಲ್ ಕೊಳಲ ಭೂಮಿಗೂ ಪೋಯಿನ ಪ್ರಧಾನಿ ನರೇಂದ್ರ ಮೋದಿ ಸೈನಿಕರನ ಒಟ್ಟುಗೂ ಸಂತೋಷುಡು ದೀಪಾವಳಿ ಆಚರಣೆ ಮಲ್ತಿರು. 2014 ಅಧಿಕಾರಕ್ಕೆ ಬತ್ತಿನಿರ್ದಿಂಚ ನರೇಂದ್ರ ಮೋದಿ ವರ್ಷಲ ದೀಪಾವಳಿ ಆಚರಣೆ ಮಲ್ಪರೆ ಬೇತೆ ಬೇತೆ ಮಿಲಿಟರಿ ಸವಲತ್ತು ಕೇಂದ್ರಗಳಿಗೂ ಪೋಂದುಲ್ಲಿರು. ಐತಂಚ ಸೋಮವಾರ ಕಾಂಡೆ ಕಾರ್ಗಿಲ್ ಯುದ್ಧ ಭೂಮಿಗೆ ಪೋದು ಸೈನಿಕರನ ಒಟ್ಟುಗೂ ಪರ್ಬ ಆಚರಣೆ ಮಲ್ತಿರು. ದೀಪಾವಳಿ ಸಂದೇಶ ಕುರ್ದು ನರೇಂದ್ರ ಮೋದಿಜಿ ಪಾತಿರ್ದು ದೇಶದ ಮಾತಾ ಜನಕ್ಲೆಗ್ ದೀಪಾವಳಿ ಪರ್ಬದ ಎಡ್ಡೆಪ್ಪು ಬೈಕುವೆ. ಈ ಪವಿತ್ರ ಪರ್ಬ ನಮ್ಮ ಬದುಕಡು ಸಂತೋಷ ಬೊಕ ಯೋಗಕ್ಷೇಮದ ಉಮೇದು ಹೆಚ್ಚ ಮಲ್ಪಡು ನಿಖಲು ನಿಕ್ಲೆನ ಕುಟುಂಬ ಬೊಕ್ಕ ದೋಸ್ತಿಲೆನ ಒಟ್ಟುಗೂ ದೀಪಾವಳಿ ಆಚರಣೆ ಮಲ್ಪುವರಂದು ಎನ್ನುವೆಂದು ಪ್ರಧಾನಿ ದೇಶದ ಜನಕ್ಲೆಗ್ ಪಂಡಿರು. ಕಾಂತಾರ ಸಿನಿಮಾದ ಬಗೆಟ್ ಅಭಿಮಾನಿಲು ಬೇತೆ ಬೇತೆ ನಮೂನೆಡು ಅಭಿಮಾನ ತೋಜಾದಿರು. ಇತ್ತೆ ದೀಪಾವಳಿದ ಎಡ್ಡೆ ಎಲೆಗಳಿಗೆಡು ಕುಂದಾಪುರದ ಸಾಲಿಗ್ರಾಮಡು 7 ಅಡಿ ಎತ್ತರ ಒರ್ಂಬಾಡಿ ಅಗೆಲದ ರಂಗೋಲಿಡು ಕಾಂತಾರದ ಕತೆ ಮೂಡ್ದು ಬೈದಡು. ದೇಶ ಪಿದೈ ದೇಶಲಿಡು ಕಾಂತಾರ ಕನ್ನಡ ಸಿನಿಮಾ ಬಾರಿ ಸುದ್ದಿ ಮಲ್ತೊಂದು ಪುನಗ ಒಡಿಪು ಸೇರ್ದು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕಾಂತಾರ ಸಿನಿಮಾದ ಬಗೆಟ್ ಬೇತೆ ಬೇತೆ ವಿಶೇಷತೆಲು ನಡತೊಂದುಂಡು. ಅಭಿಮಾನಿಲು ಬೇತೆ ಬೇತೆ ನಮೂನೆಡು ಅಭಿಮಾನ ತೋಜಾಂದುಲ್ಲೆರು. ಇತ್ತೆ ದೀಪಾವಳಿದ ಎಡ್ಡೆ ಏಲ್ಯಗಳಿಗೆಡು ಕುಂದಾಪುರದ ಸಾಲಿಗ್ರಾಮಡು 7 ಅಡಿ ಎತ್ತರ ಒರ್ಂಬಾಡಿ ಅಗೆಲದ ರಂಗೋಲಿಡು ಕಾಂತಾರದ ಕತೆ ಮುಡ್ದು ಬೈದಲು. ಪಂಜುರ್ಲಿ ವೇಷಪಾಡ್ದಿನ ಬೊಕ್ಕ ಏರುಗಿಡಪುನ ರಿಷಬ್ ಶೆಟ್ಟಿ ಚಿತ್ರ ಮೂಡ್ದು ಬೈದಲು. ಕಲಾವಿದರೈನ ಸ್ಫೂರ್ತಿ ಆಚಾರ್ಯ ಬೊಕ್ಕ ಅಶ್ವಥ್ ಆಚಾರ್ಯ ರಂಗೋಲಿಡು ಕಾಂತಾರದ ಚಿತ್ರ ಬುಡ್ಪಾದಿರು. ದೀಪಾವಳಿ ಪರ್ಬದ ಗೌಜಿದ ನಮ್ಮ ಕುಡ್ಲಾ ಗೂಡುದೀಪ ಪಂತ ಐತಾರ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ನಡೆತಂಡು. ಕಟೀಲು ಶ್ರೀ ಅನಂತ ಪದ್ಮನಾಭ ಆಸರಣೆರು ಕಾರ್ಯಕ್ರಮ ಉದೀಪನ ಮಲ್ತೆರು. ರಾಜ್ಯದ ದುಂಬುದ ಮಂತ್ರಿ ಕೃಷ್ಣ ಜೆ ಪಾಲೆಮಾರ್ ಗೂಡುದೀಪ ಏರಾದ್ ಪಂತ ಉದೀಪನ ಮಲ್ತೆರು. ನಮ್ಮ ಕುಡ್ಲಾ ಸಂಸ್ಥೆದ ದೀಪಾವಳಿ ಗೂಡುದೀಪ ಪಂತ ಐತಾರ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ಅಟ್ಟಣೆ ಮಲ್ತದಿತ್ತೆರು. ನಮ್ಮ ಕುಡ್ಲಾ ಸಂಸ್ಥೆದ ನಿರ್ದೇಶಕರು ಅಣ್ಣೆ ಮಿಗ್ಗೆಲ್ಲು, ಹರೀಶ್ ಬಿ ಕರ್ಕೇರ, ಸುರೇಶ್ ಬಿ ಕರ್ಕೇರ, ಮೋಹನ್ ಬಿ ಕರ್ಕೇರ, ಲೀಲಾಕ್ಷ ಬಿ ಕರ್ಕೇರ ಬೊಕ್ಕ ಸಂತೋಷ್ ಬಿ ಕರ್ಕೇರ, ಕಟೀಲು ಅನಂತ ಪದ್ಮನಾಭ ಆಸರಣ್ಣ, ಮೇಯರ್ ಜಯಾನಂದ ಅಂಚನ್, ದುಂಬುದ ಮಂತ್ರಿ ಕೃಷ್ಣ ಜೆ ಪಾಲಿಮಾರ್ ಇಂಚ ಬಿನ್ನೆರೆನು ಶಾಲ್ ಪಾಡ್ದು ಎತ್ಕೊಂಡೆರು. ಅನಂತ ಪದ್ಮನಾಭ ಆಸರಣ್ಯರು ತುಡರ್ ಪೊತ್ತಾದು ಬಿನ್ನೆರ್ನ ಒಟ್ಟುಗೂ ಕಾರ್ಯಕ್ರಮ ಉದೀಪನ ಮಲ್ತೆರು. ಕೃಷ್ಣ ಜೆ ಪಾಲೆಮಾರ್ ಗೂಡುದೀಪ ಏರಾದು ಗೂಡುದೀಪ ಪಂತ ಉದೀಪನ ಮಲ್ತೆರು. ಆಸರಣ್ಯರು ಪಾತಿರ್ದು ಕಲಾಗಾರರಿಗೂ ತನ್ಕುಲಿನ ಕಲೆನು ತೋಜಾಯರೆ ಕಲಾಗಾರೆ ತಾಂಡವ ನಲಿಕೆ ಶಿವನ ಕ್ಷೇತ್ರಡು ಕಲೆ ಅರಳೊಂದುಂಡು. ಕತ್ತಲಿರ್ದು ದೂರ ಆವಡು ಬೊಲ್ಪು ಬೂರೊಂದುಪ್ಪುಡು ಓವು ಇಜ್ಜಿಂಡಲ ನಂಕ್ ತೆನಸು ಮುಖ್ಯ ಅಂಚಿನ ತೆನಸು ಧವಸ ಧಾನ್ಯ ಬತ್ತ ಸೇರುನ ಕಾಲ ದೀಪಾವಳಿ. ಕರ್ಕೇರ ಸೋದರರು ನಮ್ಮ ಕುಡ್ಲಾ ಚಾನೆಲ್ಡು ಸಾಧನೆ ಮಲ್ತು ತೋಜಾದಿರು. ನಮ್ಮ ಕುಡ್ಲಾ ಚಾನೆಲ್ದ ಕಾರ್ಯಕ್ರಮ ನನ್ನ ಮಿತ್ತಗ್ಲ ಎಡ್ಡೆ ರೀತಿಡು ಮೂರ್ದು ಬರಡಂದು 6 ಎಡ್ಡೆಪ್ಪು ಬೈಕೇರು. ಅಂದರೆ ಕಲಾಕಾರರಿಗೆ ಇದೊಂದು ಅವಕಾಶ, ತಮ್ಮತನ ಏನು ಉಂಟು ಅಂತ ಅದನ್ನು ಕಲೆಯ ತನವನ್ನು ತೋರಿಸಲಿಕ್ಕೆ ಒಂದು ಇದು ಆಗರ. ಅಂತಹ ಈ ಜಾಗದಲ್ಲಿ ಈ ಗೋಕರ್ಣನಾಥ ಅವನು ಸ್ವಯಂವಾಗಿ ಕಲಾಸ್ವರೂಪಿ ಅವನು. ಮತ್ತು ಇವತ್ತು ಆದರೆ ಈ ದೀಪಾವಳಿ ಅಂತಂದರೆ ಹೇಗೆ ಹೇಳಿದರೆ ನಮ್ಮ
ದವಸ ಧಾನ್ಯಗಳೆಲ್ಲ ಮನುಷ್ಯನ ಇದು ಎಲ್ಲ ಮನೆಗೆ ಬರುವಂತಹ ಸಂದರ್ಭ ಯಾವುದು, ಎಲ್ಲ ಬೇಸಾಯ ಮಾಡಿ ಮನೆಯಲ್ಲಿ ತುಂಬಿ ತುಳುಕುತ್ತದೆ ಯಾವುದು, ದವಸ ಧಾನ್ಯಗಳು. ಅದುವೇ ದೀಪ. ನಮಗೆ ಆಹಾರ ಇಲ್ಲದಿದ್ದರೆ ಯಾವುದೂ ಇಲ್ಲದಿದ್ದರೂ ಬದುಕಲಿಕ್ಕೆ ಆಗ್ತದೆ, ಆದರೆ ಆಹಾರ ಇಲ್ಲದೆ ಮನುಷ್ಯ ಬದುಕಲಿಕ್ಕೆ ಸಾಧ್ಯವೇ ಇಲ್ಲ. ಅದಕ್ಕೋಸ್ಕರವೇ ಆಹಾರ ಮನೆಗೆ ಬಂದು ಸೇರುವಂತಹ ದಿವಸವೇ ದೀಪಾವಳಿದು. ಅದು ನಮ್ಮ ಜೀವನದ ದೀಪ, ಅದು ಆ ಆಹಾರ ಅನ್ನುವುದು. ಅಂತಹ ದೀಪ ಬೆಳಗಿಸುವಂತಹ ಈ ಕಾಲಘಟ್ಟ, ನಾಳೆ ದಿವಸ ಇದು ಎಂಥದ್ದು ತುಡಾರ್ ತೋಜ್ ಪಾವನಿ ಇಂಥ ಒಂದು ನಾಡ್ದು ಇದು ಕಾರ್ಯಕ್ರಮ ಉಂಟು. ತುಡಾರ್ ತೋಜ್ ಯಾವುದೇ ಇಲ್ಲಿಗೆ ಕೇಳಿದರೆ ದವಸ ಧಾನ್ಯದಲ್ಲಿಗೆ ಕೊಂಡೋಗಿ ಕಡೆಗೆ ಪೂರ್ತಿ ಎಲ್ಲ ಮನೆಯೆಲ್ಲ ತೋರಿಸಿದ ಮೇಲೆ ಕೊಂಡೋಗಿಡುವುದು ದವಸ ಧಾನ್ಯದ ಬುಡದಲ್ಲಿ ದೀಪವನ್ನು ಇಡುವುದು. ಅಂತಹ ಆ ಒಂದು ಕಾರ್ಯಕ್ರಮ ಆಗುವುದು ಆ ಧಾನ್ಯ ಇದರಿಂದ. ಅಂದರೆ ಎರಡು ವಿಷಯ, ಮನುಷ್ಯನಿಗೆ ಧನಂ ಧಾನ್ಯಂ, ಖರ್ಚು ಮಾಡಲಿಕ್ಕೆ ಸಂಪತ್ತು ಬೇಕು, ಮತ್ತೊಂದು ಏನು ಬೇಕು ಅಂತಂದರೆ ಜೀವ ಉಳಲಿಕ್ಕೆ ಧಾನ್ಯ ಬೇಕು. ಇದೆರಡು ಅದು ದೀಪಾವಳಿಯ ಆ ಒಂದು ಲಕ್ಷಣ. ಕೃಷ್ಣಜಿ ಪಾಲಿಮಾರ್ ಪಾತಿರ್ದು ಜಿಲ್ಲೆದ ಸಾಂಸ್ಕೃತಿಕ ಕಲೆಟ್ ಒಂಜಿ ಗೂಡು ದೀಪ. ಕಲೆ ಸಂಸ್ಕೃತಿ ಆಚಾರ ವಿಚಾರಗಳಿಗೆ ನಮ್ಮ ಕುಡ್ಲ ಪ್ರೋತ್ಸಾಹ ಕೊರೊಂದುಪ್ಪು ನಾವು ವಿಶೇಷವಾದುಂಡು. ಗೂಡು ದೀಪನು ಜಿಲ್ಲೆಡು ಮಿತ್ತ ಮಟ್ಟಗೂ ಕೊನದು ತೋಜಾದು ಕೊರ್ನಕಲು ನಮ್ಮ ಕುಡ್ಲ ಸಂಸ್ಥೆದಕಲು ಪ್ರಧಾನವಾದ ಕರಿದು ಪೋಯಿನ ಬಿಪಿ ಕರ್ಕೇರೇನು ಈ ಪೊರ್ತುಡು ನೆಂಪು ಮಲ್ತನುಡು ಒಂದು ಪಂಡಿರು. ಈ ಗೂಡು ದೀಪ ಸ್ಪರ್ಧೆ ಅದು ಒಂದು ನಮ್ಮ ಕಲೆ. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ದೀಪಾವಳಿ ಹಬ್ಬದ ದಿನ ಗೂಡು ದೀಪವನ್ನು ಇಡುವುದು, ದೀಪ ಹೊಚ್ಚಿಸುವುದು, ತುಳಸಿ ಪೂಜೆ ಮಾಡುವಂಥದ್ದು, ಬೇರೆ ಬೇರೆ ಪೂಜೆ ವಿಧಿವಿಧಾನಗಳ ಮುಖೇನ ಇವತ್ತು ದೀಪಾವಳಿ ಹಬ್ಬವನ್ನು ಆಚರಣೆ ಮಾಡ್ತಾ ಇದ್ದೇವೆ. ಅದನ್ನು ಉತ್ತುಂಗ ಮಟ್ಟಕ್ಕೆ ಅದನ್ನು ವಿಶೇಷವಾಗಿ ಇವತ್ತು ಜಿಲ್ಲೆಗೆ ತೋರಿಸಿಕೊಟ್ಟವರು ನಮ್ಮ ಕುಡ್ಲ ಬಳಗ. ಹಾಗೆ ಮುಂದಿನ ದಿನಗಳಲ್ಲಿ ಇಂಥ ಇನ್ನೂ ಹೆಚ್ಚಿನ ಒಳ್ಳೆ ಕೆಲಸಗಳ ಮುಖೇನ ಇವತ್ತು ನಮ್ಮ ಜಿಲ್ಲೆಯನ್ನು ರಂಜಿಸುವಂಥ ಕೆಲಸವನ್ನು ನೀವು ಮಾಡಿ ನಿಮಗೆಲ್ಲರೂ ಶುಭವಾಗಲಿ. ಈ ದೀಪಾವಳಿ ಹಬ್ಬದ ಶುಭವು ಎಲ್ರಿಗೂ ತಲುಪಲಿ, ಶುಭವಾಗಲಿ. ಶಾಸಕಿ ರೋಮನಾಥ್ ಕೋಟ್ಯಾನ್ ಪಾತಿರ್ದು ದಕ್ಷಿಣ ಕನ್ನಡ ಒಡಿಪು ಜಿಲ್ಲೆದ ಗೂಡುದೀಪ ಮಲ್ಪನಕ್ಲಿಗ್ ನಮ್ಮ ಕುಡ್ಲ ಎಡ್ಡೆ ಒಂಜಿ ಅವಕಾಶ ಮಲ್ತು ಕೊರ್ತುಂಡು. ವಾವಾ ನಮನೆಡು ಗೂಡುದೀಪ ಮಲ್ಪುಲಿಂದ ಪನ್ಪುನೇಕ್ ಬುದ್ಧಿಯಂತಿಕೆ ತೋಜಾವನೆಕ್ ಮುಲ್ಪ ಅವಕಾಶ ತಿಕ್ಕದನಂದು ಪಂಡಿರು. ದುಮ್ಮಿ ಎಂಕುಲು ಪುರ ಜೋಕುಲು ಪುನಗ ಸೀಂಕಿರಿಡು ಒಂಚೂರು ಮೈದಾ ಕಂತದ್ದು, ಮೈದೋ ಒಂಚೂರು ಅದನ್ನು ನೀರು ಕೊಟ್ಟದು, ಏನು ಗಮ್ಮು ಮಲ್ತದು ಬಾರಿ ಬಂಗೋಡೊಂಜಿ ಗೂಡುದೀಪ ಮಲ್ತೊಂದಿತ್ತ. ಅಂಡ ಇನಿ ಗೂಡುದೀಪ ಮಲ್ಪನೆಟ್ಲ ಬೆತೆ ಬೆತೆ ನಮೂನೆ ಉಂಡು. ವಾವಾ ರೀತಿರ್ಲ ಗೂಡುದೀಪ ಮಲ್ಪೊಲಿ ಪನ್ಪುನೇನು ಈ ಕರ್ಕೇರ ಸಹೋದರರನ್ನ ಈ ಒಂಜಿ ಪಂಥದ ಮುಖಾಂತರ ರಡ್ಡು ಜಿಲ್ಲೆದ ಎರೆಗೆ ಎಡ್ಡೆ ಮಂಡೆ ಎತ್ತಿದು ಭಾರಿ ಆಲೋಚನೆ ಮಲ್ತದ್ದು, ಭಾರಿ ಸ್ಪರ್ಧೆಗೆ ಪೈಪೋಟಿ ಕೊರ್ಪನ ರೀತಿಯಲ್ಲಿ ಬೆತೆ ಬೇತೆ ನಮೂನೆದ ಅವೇನು ತುಂಡನೇ ನಂಗೆ ಗೊತ್ತಾಪಣು ಭಾರಿ ಎಡ್ಡೆ ಕಲಾವಿದರು ಇಲ್ಲೇನಿಂದ ಆ ರೀತಿದ ಗೂಡುದೀಪವನ್ನು ಮಲ್ತದ್ದು. ಈ ಸ್ಪರ್ಧೆಡ್ ಬಹುಮಾನ ಗೆತ್ತೊನ್ನ ಮುಖ್ಯತ್ತು. ಸ್ಪರ್ಧೆಡ್ ಭಾಗವಹಿಸೋದು ತಮ್ಮ ಕೈ ಚಳಕ ಬೊಕ್ಕ ನಮ್ಮ ಬುದ್ಧಿವಂತಿಕೆ ತೋಜಿಪವನಂಚಿನ ಕೆಲಸನು ರಡ್ಡು ಜಿಲ್ಲೆದ ಜೋಕ್ಲೆಡ್ದು ಪತಿನ ಮಲ್ಲಾಕಲ ಮುಟ್ಟಾಗಿ ಸಹಕಾರ ಕೊರ್ಪಿನಕಲು ಬೆತೆ ಬೆತೆ ಒಪ್ಪೇರು ಅಂಚಿನ ಗೂಡುದೀಪ ಪಂತೋ ನಿರಂತರವಾದ ಕುದ್ರೋಳಿ ಕ್ಷೇತ್ರ ನಡತೊಂದುಂಡು. ಇಂಚೇನೆ ಎಡ್ಡೆ ಕಾರ್ಯಕ್ರಮಗಳನ್ನು ಮಲ್ತೊಂದು ಪೋಲಿ ಎಂದು ನಮ್ಮ ಕುಡ್ಲದಕ್ಲಿಗೆ ಶುಭ ಹಾರೈಸುವೆ. ಆದಿತ್ಯ ಎಸ್ ಕರ್ಕೇರ ಮೆರನ ದುಂಬಾಳ್ತಿಡು ಹೊಸ ಕಾರ್ಯಕ್ರಮ ಮಲ್ಪೆರೆ ನಮ್ಮ ಕುಡ್ಲ ಪ್ರೊಡಕ್ಷನ್ಗೆ ಅನಂತ ಪದ್ಮನಾಭ ಆಸರಣ್ಯರು ಚಾಲನೆ ಕೊರಿಯರು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರ್ಕಾರ್ಯರು ಎಚ್.ಎಸ್. ಸಾಯಿರಾಮ್, ಒತ್ತು ಗುರ್ಕಾರ್ದಿ ಗುರ್ಮಿಳಾ ರಮೇಶ್ ಕುಮಾರ್, ಕೋಶಾಧಿಕಾರಿ ಆರ್ ಪದ್ಮರಾಜ್, ಆಡಳಿತ ಸಮಿತಿ ಗುರ್ಕಾರ್ಯರು ದೇವೇಂದ್ರ ಪೂಜಾರಿ, ಒತ್ತು ಗುರ್ಕಾರ್ಯರು ಡಾಕ್ಟರ್ ಬಿ.ಜಿ. ಸುವರ್ಣ, ಸಮಿತಿ ಸದಸ್ಯರು ಶೇಖರ ಪೂಜಾರಿ, ಸೂರ್ಯಕಾಂತ್ ಜಿ. ಸುವರ್ಣ, ಗೌರಿ ಬೊಕ್ಕ ಮಲ್ಲಿಕಾ ಕಲಾವೃಂದದ ಕದ್ರಿದ ಸುಧಾಕರ ಪೇಜಾವರ ಪಾಲ್ಗೊಳ್ಳುತ್ತೊಂಡರು. ಪ್ರೊಫೆಸರ್ ಎಂ.ಎಸ್. ಕೋಟ್ಯಾನ್ ಸೊಲ್ಮೆ ಸಂದಾಯರು. ಭಾಸ್ಕರ ರೈ ಕುಕ್ವಳ್ಳಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ದೀಪಾವಳಿ ಗೂಡುದೀಪ ಪಂತುಡು ಸಂಪ್ರದಾಯದ ಆಧುನಿಕ ಬೊಕ್ಕ ಪ್ರತಿಕೃತಿ ಇಂಚ ಮೂಜಿ ನಮುನೆಡು ಪಂತ ನಡತಂಡು. ಗೂಡುದೀಪಲಿನ ಪೊರ್ಲು ತಿರ್ಲು ಕ್ಯಾಮರಾ ಕಣ್ಣಿಡ್ದು ಇತ್ತೆ ನಿಕ್ಲೆನ ಕಣ್ಣದೊಂಬುಗೋ.
ರೈಲ್ ದಡಿಕ ಬೂರ್ದು ಒರಿ ಜೀವ ಕಳೆವನ್ನ ಬೇಜಾರ್ದ ಸಂಗತಿ ಪುತ್ತೂರ್ದ ಮುರ ಪನ್ಪುನವಲು ನಡೆತದಂಡು ಅರೆನು ಪುತ್ತೂರು ಕಲ್ಲೇಗದ ವಿಜಯ ಗೌಡ ಅಂದು ಗುರ್ತಮಲ್ತದಂಡು ರೈಲ್ ದಡಿಕ ಬೂರ್ದು ಒರಿ ಜೀವ ಕಳೆವನ್ನ ಬೇಜಾರ್ದ ಸಂಗತಿ ಪುತ್ತೂರ್ದ ಮುರ ಪನ್ಪುನವಲು ನಡೆತದಂಡು ಅರೆನು ಪುತ್ತೂರು ಕಲ್ಲೇಗದ ವಿಜಯ ಗೌಡ ಅಂದು ಗುರ್ತಮಲ್ತದಂಡು ಪುತ್ತೂರ್ದ ಬಲ್ನಾಡಿಡು ವಾಸಮಲ್ತೊಂದಿತ್ತಿನ 52 ವರ್ಷ ಪ್ರಾಯದ ವಿಜಯ ಗೌಡ ಮುರತ ಗೌಡ ಸಮುದಾಯ ಭವನುಡು ಸಾವುದ ಲೀಸುಗು ಬತ್ತಿನ ಆರು ಮುರ ಕೈತಲ್ದ ರೈಲ್ ಪಟ್ಟಿಡು ನಡತೊಂದು ಬತ್ತಿನ ಪೊರ್ತುಡು ಪರಮೋಸಡು ರೈಲ್ ದಡಿಕು ಬೂರ್ದಿರಂದು ತೆರೆದು ಬೈದಂಡು ಪುತ್ತೂರು ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಂಡು ಕುಡ್ಲ ಉತ್ತರ ಮಂಡಲ ಬಿಜೆಪಿ ಯುವ ಮೋರ್ಚಾದ ನಿಲೆಟ್ಟು ಸುರತ್ಕಲ್ದ ವೀರ ಸಾವರ್ಕರ್ ವೇದಿಕೆಡು ಐತಾರ ದೀಪಾವಳಿ ಸಂಭ್ರಮ 2022 ನಲಿಕೆ ಭಜನೆ ಪಂತ ಗೂಡು ದೀಪ ಪಂತ ಐತಾರ ಅಟ್ಟಣೆ ಮಲ್ತದಿತ್ತೇರು ಶಾಸಕರು ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಮಾರ್ಗದರ್ಶನಡು ಈ ಕಾರ್ಯಕ್ರಮ ನಡೆತಂಡು ಕುಡ್ಲ ಉತ್ತರ ಮಂಡಲ ಬಿಜೆಪಿ ಯುವ ಮೋರ್ಚಾದ ನಿಲೆಟ್ಟು ಸುರತ್ಕಲ್ದ ವೀರ ಸಾವರ್ಕರ್ ವೇದಿಕೆಡು ಐತಾರ ದೀಪಾವಳಿ ಸಂಭ್ರಮ 2022 ನಲಿಕೆ ಭಜನೆ ಪಂತ ಗೂಡುದೀಪ ಪಂತ ಐತಾರ ಅಟ್ಟಣೆ ಮಲ್ತದಿತ್ತೇರು ಶಾಸಕರು ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಮಾರ್ಗದರ್ಶನಡು ನಡಪಾಯಿನ ದೀಪಾವಳಿ ಸಂಭ್ರಮಡು ಕಾಂಡೆ ನಲಿಕೆ ಭಜನೆ ಪಂತ ಐದು ಬೊಕ್ಕ ಸಂಪ್ರದಾಯದ ಗೂಡುದೀಪ ಪಂತ ಬೈಯಗು ಓಂಕಾರ ಬಾವುಟದ ಯಾತ್ರೆ ನಡಪಾಯಿರು ಸುರತ್ಕಲ್ದ ಕರ್ನಾಟಕ ಸೇವಾ ವೃಂದ ಆರೋಗ್ಯ ಸೇವಾ ಕೇಂದ್ರ ಆದ ಮಹಾಲಿಂಗೇಶ್ವರ ಶಾಲೆದ ಎದುರುಡೆ ಆದ ರಾಷ್ಟ್ರೀಯ ರಾಜಮಾರ್ಗ ಆದ ಕಾರ್ಯಕ್ರಮ ನಡಪುನ ಸುರತ್ಕಲ್ ಪೇಂಟೆಗು ಓಂಕಾರ ಧ್ವಜ ಯಾತ್ರೆ ನಡೆತಂಡು ಸಭಾಲೇಸಿಡು ಬಿಜೆಪಿ ಉತ್ತರ ಮಂಡಲ ಯುವ ಮೋರ್ಚಾ ಗುರಿಕಾರ್ಯರು ಭರತ್ ರಾಜ್ ಕೃಷ್ಣಾಪುರ ಎತ್ಕೊಂಡರು ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ ದೀಪಾವಳಿ ಸಂಭ್ರಮ ಉದಿಪನ ಮಲ್ತೆರು ಭರತ್ ಶೆಟ್ಟಿ ಪಾತಿರ್ದು ದೀಪಾವಳಿ ದೇಶದ ಹಿಂದುಲೇನು ಒಟ್ಟು ಸೇರಾವ್ನ ಸಂಪ್ರದಾಯದ ಆಚರಣೆ ಆದುಂಡು ಈ ಸರ್ತಿದ ದೀಪಾವಳಿಗೂ ಯುವ ಮೋರ್ಚಾ ಬಡವರಿಗೂ ಇಲ್ಲು ಕಟ್ಟದು ಕೊರ್ದು ಬೊಲ್ಪು ಕೊರೊಂದುಂಡು ಕತ್ತಲಿನ ಗಿಡಪೆರೆ ಪೊತ್ತವ್ನ ದೀಪ ದೇಶುಡು ಸಮೃದ್ಧಿ ಕನವಡಿಂದು ಪಂಡೇರು ಮೇಯರ್ ಜಯಾನಂದ ಅಂಚನ್ ಪಾತಿರ್ದು ಮಾತಿರೆಗ್ಲ ದೀಪಾವಳಿದ ಎಡ್ಡೆಪ್ಪು ಬೈಕಿಯರು ತಿಲಕ್ರಾಜ್ ಕೃಷ್ಣಾಪುರ ವಿಠ್ಠಲ ಸಾಲ್ಯಾನ್ ಮಹೇಶ್ ಮೂರ್ತಿ ಗಣೇಶ್ ಹೊಸಬಿಟ್ಟು ಪಾಲಿಕೆ ಸದಸ್ಯರಾಯ್ನ ವರುಣ್ ಚೌಟಾ ವೇದಾವತಿ ಸರಿತಾ ಶಶಿಧರ್ ನಯನಾ ಆರ್ಕೋಟ್ಯಾನ್ ಶ್ವೇತಾ ಎ ಶೋಭಾ ರಾಜೇಶ್ ಲಕ್ಷ್ಮೀ ಶೇಖರ್ ದೇವಾಡಿಗ ಸುಮಿತ್ರಾ ಕರಿಯಾ ಪ್ರಶಾಂತ್ ಮುಡೈಕೋಡಿ ಪಕ್ಷದ ನಾಯಕರು ರಾಜೇಶ್ ಕೊಟ್ಟಾರಿ ಸಂದೀಪ್ ಶೆಟ್ಟಿ ಪುಷ್ಪರಾಜ್ ಮುಕ್ಕ ಸಂದೇಶ್ ಜಿಕೆ ಕವಿತಾ ಪೈ ಸುದೇಶ್ ಶೆಟ್ಟಿ ಪಾಲ್ದೊಂಡರು ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು ಶಾಸಕನಾಗಿ ಒಬ್ಬ ಪಕ್ಷದ ಕಾರ್ಯಕರ್ತನಾಗಿ ನಾನು ಮಾತಾಡ್ತಾ ಇಲ್ಲ. ಸನಾತನ ಹಿಂದೂ ಧರ್ಮದ ಒಬ್ಬ ಹಿಂಬಾಲಕನಾಗಿ ನನ್ನ ಮನಸ್ಸಿರುತ್ತೆ 2-3 ಪ್ರಶ್ನೆಗಳನ್ನು ಅಥವಾ ಉತ್ತರವನ್ನು ಕಂಡುಕೊಳ್ಳುವಂಥ ಪ್ರಯತ್ನವನ್ನು ನಾವು ಯಾವತ್ತೂ ಸಹ ಮಾಡ್ತಾನೇ ಇದ್ದೇವೆ. ನಾವು ಎಲ್ಲರೂ ಸಹ ಒಂದಲ್ಲ ಒಂದು ರೀತಿಯಿಂದ ಮಾಡ್ತಾನೇ ಇದ್ದೇವೆ. ಯುವ ಮೋರ್ಚಾದ ಯುವಕರು ಯಾರಿದ್ದಾರೆ ಅವ್ರು ಹೇಳಿದ್ರು, ಪಕ್ಷದ ಧ್ವಜವನ್ನು ಉಪಯೋಗಿಸುವುದಿಲ್ಲ, ಹಿಂದೂ ಸಂಸ್ಕೃತಿಯ ಪರಂಪರೆಯ ದ್ಯೋತಕವಾದಂಥ ಓಂಕಾರ ಧ್ವಜದ ಯಾತ್ರೆಯನ್ನು ಮಾಡ್ತೇವೆ ಅನ್ನೋ ಮಾತನ್ನು ಹೇಳಿ ಸಹಸ್ರಾರ ಸಂಖ್ಯೆಯಲ್ಲಿ ಯುವಕ ಯುವತಿಯರನ್ನು ಸೇರಿಸ್ಕೊಂಡು ಇವತ್ತು ಆ ಯಾತ್ರೆಯನ್ನು ಮಾಡಿದ್ದಾರೆ. ನಾನು ಈ ರೀತಿ ಮಾತಾಡುವಾಗ ಯಾರೊಬ್ಬರಿಗೆ ಮನಸ್ಸಿಗೆ ಹೋಗ್ಬೋದು, ಇವ ದೊಡ್ಡ ಕೋಮುವಾದಿ ಅನ್ನುವಂಥ ಮನಸ್ಸು ಯಾರಿಗಾದ್ರು ಬರ್ಬೋದು, ನಾನು ಮಾತಾಡಿ ನೋಡಿದ್ರೆ ಬರ್ಬೋದು. ಖಂಡಿತ ಇಲ್ಲ. ಯಾವುದೇ ಮತ ಧರ್ಮದ ನಂಬಿಕೆಯವರ ಮೇಲೆ ಹಿಂದೂಗಳಾಗಲಿ, ಕ್ರೈಸ್ತರಾಗಲಿ, ಮುಸಲ್ಮಾನರಾಗಲಿ, ಸಿಖ್ರಾಗಲಿ, ನಮಗೆ ಯಾವರ ಮೇಲೆ ಸಹ ಯಾವುದೇ ರೀತಿಯ ಕೋಪ ಬೇಜಾರಿಲ್ಲ, ಖಂಡಿತ ಇಲ್ಲ. ನಮ್ಮ ಧರ್ಮ ನಮಗೆ ಹೇಳಿಕೊಟ್ಟಿದೆ, ಏಕಂ ಸದ್ವಿಪ್ರಹ ಬಹುಧ ವದಂತಿ, ಅಂದರೆ ದೇವರು ಒಂದೇ. ನೀವು ಅದನ್ನು ಹಿಂದೂವಾಗಿ, ಮುಸಲ್ಮಾನಾಗಿ, ಕ್ರೈಸ್ತನಾಗಿ ಯಾವ ರೀತಿಯಿಂದ ನೋಡಿದ್ರು ಸಹ ಅದನ್ನು ಒಪ್ಪುವಂಥ ಒಂದೇ ಒಂದು ಜಾತಿ ಅತೀತ ಧರ್ಮ ಇದೆ, ಅದು ಸನಾತನ ಧರ್ಮ. ಗೂಡುದೀಪದ ಉಲೈದ ಬೊಲ್ಪು ತೂವೋಡು ಮಾತ ಶರೀರಲ ಗೂಡುದೀಪನೆ
ಕೊರೋನಾ ಪೊರ್ತುಡ್ಲ ಕಲಾವಿದರಿಗೆ ಬೋಡಾಯಿನ ಪ್ರೋತ್ಸಾಹದ ಕಾರ್ಯಕ್ರಮವನ್ನು ಕರ್ಕೇರ ಸೋದರರು ಕೊರ್ತಿರಂದು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಪಂತರು ನಮ್ಮ ಕುಡ್ಲ ಗೂಡುದೀಪ ಪಂಥದ ಮುಗಿತಲಾಲೇಸಿಡು ಸಾಧಕರಿಗೆ ಪ್ರಶಸ್ತಿ ಕೊರ್ದು 6 ಆಶೀರ್ವಚನ ಕೊರಿಯರು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ಐತಾರ ನಮ್ಮ ಕುಡ್ಲ ಸಂಸ್ಥೆ ನಡಪಾಯಿನ ಗೂಡುದೀಪ ಪಂತೊಡು ರಾತ್ರಿ ಮುಗಿತಲಾಲೇಸು ನಡೆತಂಡು. ಸಂಸ್ಥೆದ ನಿರ್ದೇಶಕರು ಹರೀಶ್ ಬಿ ಕರ್ಕೇರ ದುಂಬಾಳ್ತಿಡು ಕರ್ಕೇರ ಸೋದರರು ಒಡಿಯೂರು ಬೊಕ್ಕ ಮಾಣಿಲ ಸ್ವಾಮೀಜಿ ಅಂಚನೆ ಕಟೀಲು ಕಮಲಾದೇವಿ ಪ್ರಸಾದ ಆಸರಣ್ಯರು ಸೇರಿನಂಚ ಬಿನ್ನೆರೆನೆದ್ಕೊಂಡು ಮರ್ಯಾದೆ ಮಲ್ತೆರು. ವರ್ಷಲ ಬೇತೆ ಬೇತೆ ಕ್ಷೇತ್ರಗಳಿನ ಸಾಧಕರಿಗೆ ಪ್ರಶಸ್ತಿದ ಮರ್ಯಾದೆ ಮಲ್ತೊಂದಿತ್ತದು. ಈ ಸರ್ತಿ ಜಾಗತಿಕ ಬಂಟೆರ್ನ ಸಂಘುಲಿನ ಒಕ್ಕೂಟದ ಗುರುಕಾರ್ಯರು ಐಕಳ ಹರೀಶ್ ಶೆಟ್ರಿಗೂ ನಮ್ಮ ತುಳುವೇರು ಪ್ರಶಸ್ತಿ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಮೊಗವೀರ ಮಹಾಸಭಾದ ಗುರಿಕಾರ್ಯರು ಜಯಸಿ ಕೋಟ್ಯಾನ್ ಬೆಳ್ಳಂಪಳ್ಳಿ ಮೇರೆಗೂ ನಮ್ಮ ಕುಡ್ಲ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಂಡು. ಮಲ್ಲ ಸಾಧನೆ ಮಲ್ತಿನ ಸಂಸ್ಥೆಲೆಗೂ ನಮ್ಮ ಕುಡ್ಲ ಸಂಸ್ಥೆದ ತಾಪಕಿಯರು ಬಿಪಿ ಕರ್ಕೇರ ನೆಂಪುಡು ಪ್ರಶಸ್ತಿ ಕೊರುಂದಿತ್ತದು. ಈ ಸರ್ತಿ ಒಡಿಪುದ ಯಕ್ಷಗಾನ ಕಲಾರಂಗಗೂ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಂಡು. ಯಕ್ಷಗಾನ ಕಲಾರಂಗದ ಗುರುಕಾರ್ಯರು ಎಂ ಗಂಗಾಧರ್ ರಾವ್ ಬೊಕ್ಕ ಕಾರಿಂತಿರು ಮುರಳಿ ಕಡೆಕಾರ್ ಪ್ರಶಸ್ತಿ ದೆತ್ತೊಂಡಿರು. ಆದಿತ್ಯ ಎಸ್ ಕರ್ಕೇರ ದುಂಬಾಳ್ತೆಡು ನಮ್ಮ ಕುಡ್ಲ ಪ್ರೊಡಕ್ಷನ್ಸ್ ತಯಾರ್ ಮಲ್ತಿನ ಗೂಡುದೀಪ ಪಂಥದ ಸುರೂತ ಕಾರ್ಯಕ್ರಮವನ್ನು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಉದೀಪನ ಮಲ್ತೆರು. ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಗೂಡುದೀಪದ ಉಲೈದ ಬೋಲ್ಪುತುವೋಡು ಮಾತಾ ಶರೀರಲ ಗೂಡುದೀಪನೆ ಉಡಲಡ್ಲ ತುಡರುಂಡು ರಾಗ ದ್ವೇಷ ಕಾಮ ಕ್ರೋಧ ದೂರಾವಡು ಕರ್ಕೆರ ಸೋದರರು ಆದರ್ಶ ಕಾರ್ಯಕ್ರಮ ಮಲ್ತಿದರು. ಗೂಡುದೀಪೊಡು ಒರಿಯೊರಿಯನ ಚಾತುರ್ಪು ಮೆಚ್ಚೊಡು ಕೊರೋನಾ ಪೊರ್ತುಡ್ಲ ಕಲಾವಿದರಿಗೆ ಬೋಡಾಯಿನ ಪ್ರೋತ್ಸಾಹ ಎಡ್ಡೆ ಕಾರ್ಯಕ್ರಮನು ಕರ್ಕೆರ ಸೋದರರು ಕೊರ್ತಿರಂದು ಪಂಡಿರು. ಗೂಡುದೀಪದ ಪೊರ್ಲು ಮಾತನ ಮತ್ತೂಯ ಅಂಡ ಗೂಡುದೀಪದ ಉಳೈಡಿತ್ತನ ಬೊಲ್ಪುನು ತೂತು ಜನಮ ಪಿದೈ ಮಾತ ಒಂತೆ ರಂಗೇರ್ದು ತೋಜೊಡುಂದ ಅಂಡ ಆ ಗೂಡುದೀಪದ ಉಳೈಡೊಂಜಿ ಬೊಲ್ಪು ಉಂಡು ಅವು ನಂಗೆ ತೋಜುಜಿ ಬೊಲ್ಪು ಮನ್ಪುಣೆ ಆ ಉಳಾಯ್ದ ಬೊಲ್ಪು ನಮ್ಮ ಬದುಕಿಡ್ಲಂಚನೆ ನಮ್ಮ ಮಾತ ಶರೀರಲ ಒಂಜೊಂಜಿ ಗೂಡುದೀಪನೆ ಒಂಜೊಂಜಿ ಬೆನ್ಕೊಂಡು ಒಂಜೊಂಜಿ ಬೆನ್ಕು ಜಾತೆ ಅಂಡ ಬದುಕಿಡು ನಮ್ಮ ಗೂಡುದೀಪದ ಮಹತ್ವನು ಹೊರತುಂಡ ಇನಿ ಮಾತ ನಿಕ್ಲೆಗೆ ಒಂದು ಪರ್ಬದ ದೀಪಾವಳಿ ಪರ್ಬದ ಎಡ್ಡೆಪ್ಪುನು ಈ ಸಂದರ್ಭ ಹಿಂಗೆ ಬೈಕೊಂದುಲ್ಲ ನಮ್ಮ ಉಡಲ್ದ ತುಡರಡ್ಲ ಕೆಲವು ಸರ್ತಿ ರಾಗದ್ವೇಷದ ಕರಿ ಉಬ್ಬಿದು ಬರೆಯರಿಗೆ ಸಾಧ್ಯತೆ ಉಂಟು. ಅಂಚನೆ ಅಲ್ಪ ಪೊರ್ಲಾದ ಬೊಲ್ಪು ಅರಳಡು ಅಂದಾಂಡ ರಾಗದ್ವೇಷ ನಿವಾರಣೆ ಆವಡು ಆ ಕಾಮಕ್ರೋಧಗಳನ್ನು ಮಾಡೋದು ನಿವಾರಣೆ ಆವಡು ಅಪ್ಪಗ ಉಡಲ್ದ ತುಡರು ಪೊರ್ಲುಡು ಅರಳದು ಒಂಜಿ ಮನುಷ್ಯ ಅದೇ ಮಾನವೀಯ ಮೌಲ್ಯದಿಂಜಿನ ಮನುಷ್ಯ ಅದು ಬದುಕೆರೆಗೆ ಸಾಧ್ಯತೆ ಉಂಟು. ಕಮಲಾದೇವಿ ಪ್ರಸಾದ ಆಸರಣ್ಯರು ಪಾತಿರ್ದು ತುಳು ಎಡ್ಡೆ ಭಾಷೆ ಗ್ರಂಥುಡ್ಲ ದೆರ್ತು ತೋಜಿನ ಭಾಷೆಲ ಅಂದು ಐತವೇ ಆಯ್ನ ಲಿಪಿ ಉಂಡು. ಸಂಸ್ಕೃತ ಭಾಷೆಗೂ ಸತ ಲಿಪಿ ಇಜ್ಜಿ ನಂಕು ಕನಕಟ್ಟುನ ಭಾಷೆನೆ ನಮ್ಮ ಅಪ್ಪೆ ಭಾಷೆ ಗೂಡು ಪಂಡ ಕೂಡು ಮುಲ್ಪ ಮಾತಿರ್ನಲ ಒಟ್ಟು ಕೂಡ್ಸವನ ಪಂಥ ಗೂಡುದೀಪ ನಮ್ಮ ಕುಡ್ಲ ಸಂಸ್ಥೆ ಕರ್ಕೇರೇರ್ನ ಕೂಡು ಕುಟುಂಬ ಅಂದು ಪಂಡಿರು. ಈ ಗೂಡು ದೀಪದ ಈ ಸೆಟಲ್ಡ್ ಲೈಟ್ನ ಈ ಒಂಜಿ ದೀಪನ ಮಲ್ತೊಂದು ಆ ವ್ಯೋಮೋಡು ಎಂಚಿನ ಬೆಳಗಂಡ ಅಂಚನೆ ಈ ರೀತಿಯಾದ ಒಂಜಿ ಬೆಳಗುನ ಕಾರ್ಯಕ್ರಮ ಉಂಡತ ಒಂದು ಅದ್ಭುತ ಕಾರ್ಯಕ್ರಮ ನೆತ್ತಾವರ ದಾದಾಪುಂಡು ಗೂಡು ಪಣತಾಂಡು ನಮ್ಮ ಒಟ್ಟಾದ ಉಪ್ಪಣೆ ಕೂಡುವುದು ಪಮ್ಮನೆಗೆ ಗೂಡು ಪಣಪಿನಿ ಇನಿ ಮಾತೆರೆಲ್ಲ ಕೂಡಿಸುವಿನ ಒಂಜಿ ಸಾಧನೆ ಮಲ್ದಿರಿ ಎಂಚ ಪಣತಾಂಡ ಯಾನು ಬರಂದುಪ್ಪಣಾಗ ಹಿಂದಿದಾಕುಲ್ಲ ಗೂಡು ದೀಪ ಮಲ್ದಿರಿ ಪಾತಿರಕ್ಕೆ ಬೆತ್ತು ಹಿಂದಿದಾಕುಲು ಕಲ್ಕತ್ತದ್ದು ಎಂಗ್ಲು ಗೂಡು ದೀಪ ಮಲ್ದ ಮಂಡಿ ತುಳುತಾಕುಲ್ಲ ಮಲ್ದಿರಿ ಕನ್ನಡದಾಕುಲ್ಲ ಮಲ್ದಿರಿ ಮಾತೆರ್ಲ ಒಂಜಿ ಒಂದು ಮಾತಿನೆತ್ತವರ ಒಂದು ದೀಪಾವಳಿ ಪಣನೆತ್ತು ದೀಪಂಕುಳ ಸಮನ್ವಯ ಅಂತ ಪಣವಲಿ. ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ವಿಜ್ಞಾನ ನಿಧಾನಗತಿಟ್ಟು ಸಾಗನಗ ಗೂಡುದೀಪ ಅರೈಸೊಂದಿತ್ತ ವಿಜ್ಞಾನ ಬುಳೆನಗ ಗೂಡುದೀಪದ ಪ್ರಭಾವ ಕಮ್ಮಿ ಒಂದು ಬನ್ನಗ ನಮ್ಮ ಕುಡ್ಲ ಸಂಸ್ಥೆ ಗೂಡುದೀಪ ಪಂಥ ನಡಪಾದು ಪಿರ ಅವೆತ್ತ ಪ್ರಭಾವ ಹೆಚ್ಚ ಮಲ್ತದನಂದು ಪಂಡಿರು. ಆ ಕಷ್ಟದ ದಿನೊಟ್ಟು ಏತೋ ಬಂಗದ ಜೀವನವನ್ಪುನ ಕಾಲಡ್ಲ ಮಣ್ಣದ ತಿಬಿಲದ ಆ ಬೊಲ್ಪು ಅರ್ಲಾವನಂಚಿನ ಒಂಜಿ ಪುಣ್ಯದ ಕಾರ್ಯ ಇತ್ತುಂಡ ನಮ್ಮ ತುಳುನಾಡ ಮಣ್ಣುಡು ನಮ್ಮ ಪಿರಾಕದ ಕ್ಲವಿನ ಬಾರಿ ಪೊರ್ಲುಡು ಆಚರಣೆ ಮಂತೊಂದು ಬತ್ತೇರಿ ಅಂಚನೆ ಇನಿ ಪ್ರತಿ ಒಂಜಿ ಸಾನ್ನಿಧ್ಯದ ಪ್ರಭಾವಲಯ ಇನಿ ವಿಕಾಸ ಅವನು
ಆ ಪ್ರಭಾವಲ ಇಂಚ ವಿಕಾಸ ಒಂದುಂಡು ಪಂಡ ಜನಮಾನಸಕ್ಕೆ ವಿಕಾಸನ ಕೊರ್ಪುನಂಚಿನ ಜನಕಲ್ನ ಭಕ್ತಿಗೆ ಬೊಕ್ಕಲಾತ ಪುಷ್ಟಿ ಕೊರ್ಪುನಂಚಿನ ಜನಕಲ್ನ ಜೀವನದ ಬದ್ಧತೆಗೆ ಆ ಉತ್ಸಾಹ ಕೊರ್ಪಿನಂಚಿನ ಆ ಬದ್ಧತೆಯೊಟ್ಟಿಗೆ ಮೌಲ್ಯನ ಒರಿಪುನಂಚಿನ ಕೆಲಸ ಮನ್ಪುನಂಚಿನ ಕೆಲಸ ಮಂತೊಂದು ಗೂಡುದೀಪ ಪಂತೊಡು ಗಿಂದಿನಕ್ಲೆಗು ಸ್ವಾಮೀಜಿ ಬೊಕ್ಕ ಬಿನ್ನಿರು ಇನಾಮ್ಲಿನ ಪಟ್ಟಿಯರು ಶಾಸಕಿಯರು ವೇದವ್ಯಾಸ್ ಕಾಮತ್ ದುಂಬುದ ಮಂತ್ರಿ ಬಿ ರಮಾನಾಥ್ ರೈ ದುಂಬುದ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಕೆಎಂಎಫ್ ಕುಡ್ಲದ ಗುರುಕಾರ್ಯರು ಕೆಪಿ ಸುಚರಿತಾ ಶೆಟ್ಟಿ ಜನಾರ್ದನ ಪೂಜಾರಿಯರ್ ನಮಗೆ ಸಂತೋಷ್ ಜೆ ಪೂಜಾರಿ ಚಾರ್ಟರ್ಡ್ ಅಕೌಂಟೆಂಟ್ ಎಸ್ ನಾಯಕ್ ಯಜಮಾನ ಸಂಸ್ಥೆದ ವರದರಾಜ್ ಪೈ ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಎಚ್ ಸಾಯಿರಾಮ್ ಕೋಶಾಧಿಕಾರಿ ಆರ್ ಪದ್ಮರಾಜ್ ಅಭಿವೃದ್ಧಿ ಸಮಿತಿದ ಗುರುಕಾರ್ಯರು ದೇವೇಂದ್ರ ಪೂಜಾರಿ ಸದಸ್ಯರು ಶೇಖರ ಪೂಜಾರಿ ಸೂರ್ಯಕಾಂತ್ ಜಿ ಸುವರ್ಣ ಭಿನ್ನರಾದಿದ್ದರು. ನಮ್ಮ ಕುಡ್ಲದ ನಿರ್ದೇಶಕರಾಯಿನ ಸುರೇಶ್ ಬಿ ಕರ್ಕೇರ, ಮೋಹನ್ ಬಿ ಕರ್ಕೇರ, ಲೀಲಾಕ್ಷ ಬಿ ಕರ್ಕೇರ, ಸಂತೋಷ್ ಬಿ ಕರ್ಕೇರ, ಸಂಸ್ಥೆದ ಕದ್ರ ನವನೀತ ಶೆಟ್ಟಿ, ಭಾಸ್ಕರ್ ರೈ ಕುಕ್ವಳ್ಳಿ, ಪ್ರೊಫೆಸರ್ ಎಂಎಸ್ ಕೋಟ್ಯಾನ್, ದಯಾನಂದ ಕಟೀಲ್, ಜಯಲಕ್ಷ್ಮಿ, ಡಾಕ್ಟರ್ ಪ್ರಿಯಾ ಹರೀಶ್, ಸುರೇಖಾ ಶೆಟ್ಟಿ, ಸುದರ್ಶನ್ ಮೂಡ್ಶೆಡ್ಡೆ ಪಾಲ್ದಿತ್ತುಂಡಿರು. ನಿತಿನ್ ಸಾಲ್ಯಾನ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಕಾವೂರು ಗೂಡುದೀಪೋತ್ಸವ ಸಮಿತಿದ ವತಿರ್ದು ತುಳಸಿ ಪೂಜೆದಾನಿ ಶ್ರೀ ಮಹಾಲಿಂಗೇಶ್ವರ ದೇವಲ್ಯಡು ನವೆಂಬರ್ 4 ಗೂಡುದೀಪ ಪಂತ ಬಯ್ಯ 5 ಗಂಟೆಗೆ ಅಟ್ಟಣೆ ಆತಂಡು. ಸಾಂಪ್ರದಾಯಿಕ ಆಧುನಿಕ ವಿಭಾಗ ಇತ್ತದು ಪ್ರತಿಕೃತಿ ವಿಭಾಗಡು ವಿಶೇಷವಾದ ತುಳಸಿ ಕಟ್ಟೆಗೆ ಸಂಬಂಧಪಟ್ಟಿನ ಗೂಡುದೀಪ ಕಂತದು ನಗದು ಪುರಸ್ಕಾರ ಗೆಂದೋಡು ಪಣದು ಸಮಿತಿದ ಪ್ರಧಾನ ಕಾರ್ಯಂತಿರು ದಿನೇಶ್ ಶೆಟ್ಟಿ ಪ್ರಕಟಣೆಡು ತೆರಿಪಾದರು. ಅಂಗರೆ ಪರ್ಬದ ಅಮಾಸೆ ಆದುಂಡು. ಈ ಸರ್ತಿ ಪರ್ಬುಗೆ ಸೂರ್ಯಗ್ರಹಣ ಬೈದನು. ಬಯ್ಯಗು 4:52 ಗ್ರಹಣ ಪತ್ತದು 5:51 ನಡುಕಾಲ ಆದಿಪ್ಪುಂಡು. 6 ಗಂಟೆಗೆ 6 ನಿಮಿಷಗೂ ಪಗಿಲು ದೇವಿರು ಕಂತಿರಂಡಲ್ಲ ಗ್ರಹಣ ಬುಡ್ಪಿನಿ ಅವೆಡ್ದು ಬೊಕ್ಕ 6:39 ಆದುಂಡು. ಇಡೆಗು ಇಣಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನಯಲೇತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.